ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚೊಲ್ಲರು ಇನಿತ ವ್ಲಾಗ್ಡ್ ಯಾನ್ ಸೋನು ಕ್ಲಾಸ್ಗೆ ಪೋಪುನ ಹಿಡ್ದು ದುಮ್ಮು ದಾದಪುರ ಮಲ್ಪೆ ಬಂದು ತೊಜಪವೆ. ಯಾನ್ ಡೈಲಿ ಆಯ್ಗೆ ಒಣಸು ಮಲ್ಪದಿಲೆ ತಂದು ಪೋಪುನು. ಅಂಚಾದಿತ್ತೆ ಒಣಸಿಗೆ ಕಾತೊಂದುಲ್ಲೆ ಚೂರು ಉಪ್ಪು ಬೊಕ್ಕ ತುಪ್ಪ ಪಾರ್ದು ಯಾನ್ ಆಯ್ಗೆ ಒಣಸು ಮಲ್ಪವನು. ಆಯನ ಒಣಸಾದು ಆಯನ ಬಟ್ಟಲ್ನ ಆಯನ ಕೈಗೆ ಕೊರ್ದು ಯಾನ್ ದೆಕ್ಕುನೇಕ್ ಪಾಡ್ರ ಪನ್ಪೆ. ಅವೇನು ಕೊನೊಪ್ಪೆ ಆಯ ಬಟ್ಟಲ್ನ ದೆಕ್ಕುನೇಕ್ ಪಾಡ್ರ ದೆಕ್ಕುನೇಕ್ಲ ಪಾಡ್ವೆ. ಒಣಸ್ ಪೂರ ಆರ್ದು ಆಯಗ್ ಅಂಗಿ ಪಾಡ್ಪವ ಯಾನ್. ಅಂಗಿ ಪಾಡ್ದು ಯಾನ್ ಆಯ್ಗ್ ತರಕ್ಕೆ ಎಣ್ಣೆ ಕೈ ಕಾರ್ಗ್ ಪೂರ ಗಡ್ತದು ಆಯ್ದು ಬೊಕ್ಕ ಮೈ ಪಾಡ್ವೆ. ಪೂರ ಪಿದರ್ದಾದ್ ಇತ್ತೆ ಯಾನ್ ಜೋಡು ಪಾಡ್ರ ಲೆತೊಂದು ಬರೊಂದುಲ್ಲೆ. ಜೋಡುದ ಬೆಲ್ಟ್ ದೆತ್ತಂಡ ಆಯೆ ಪಾಡ್ರ ಟ್ರೈ ಮಲ್ತೊಂದುಲ್ಲೆ. ಕಾರಣ ಪಾಡ್ರ ಟ್ರೈ ಮಲ್ಪೆ ಮಾತ್ರ.
ಪೂರ ಪಿದಾರ್ದಾದ ಇತ್ತೆ ಎಂಕ್ಲು ಕ್ಲಾಸ್ಗೆ ಪೋಂದುಲ್ಲ. ಸೋನುಗು ಅಂಡರ್ಸ್ಟ್ಯಾಂಡಿಂಗ್ ಇಜ್ಜಿ ಅಂಚಾದ್ ಆಯ್ಗ್ ಒವ್ಲ ಆತ ಪಕ್ಕೋಡು ಗೊತ್ತಾಪುಜಿ. ಆಯಿ ಪುಟುದುನ ದಿನೊರ್ದು ಇಡೆ ಮುಟ್ಟಲ ಮಸ್ತ್ ಬಂಗ ಬೈದನ ಬಾಲೆ. ಆಯಿ ಪಾತೆರುಜೆ ಪಂಡ್ 2 ವರ್ಷ ಎಡ್ಮ ತಿಂಗಳೊಡ್ದು ಸ್ಟಾರ್ಟ್ ಮಲ್ದ ಎಂಕುಲು ಟ್ರೈನಿಂಗ್ ಪಾರ ಇತ್ತೆಲ ಪೋಂದುಲ್ಲ ಟ್ರೈನಿಂಗ್ ದಡೆ. ಸೋನುಗು ಸಪೋರ್ಟ್ ಮಲ್ಪುಲೆ ಅಂಚೆನೆ ಆಶೀರ್ವಾದಲ ಮಲ್ಪುಲೆ. ಅಂಚೆನೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ಲ ಮಲ್ಪುಲೆ. ನನ್ನಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತ್ ಜರಡ ಇತ್ತೆನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆನೆ ಕೈತಲ್ದಿತ್ತನ ಬೆಲ್ ಬಟನ್ ಪ್ರೆಸ್ ಮಲ್ತದ ಐಟ್ ಆಲ್ ಕೊರ್ಲೆ. ವಿಡಿಯೋ ತೂಪುನಕ್ಲೆಗ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್.